ಹೆಗಲ ಅಲ್ಪ ಬಾರಿ ಕಕ್ಕೆ ಕರೆಪುಂಡು ದಾದ ಗೊತ್ತಿಜ್ಜಿ ಮುಂಚಿ ಬರ್ಪಿನ ಅಪರೂಪ ಕಕ್ಕೆಲೇ ಸುಮಾರು ಉಂಡು. ಒಲ್ಲ ಮಿತ್ತದ ಆಂಟಿದಲ ಪಾಡ್ದೇರ ಅಂದು ಈಜಿನ ದಾದಂಡ್ರಲ್ಲಿ ಉಪ್ಪೋಡು ಮಸ್ತ್ ಒಯ್ದನು ಕಕ್ಕೆ. ಎಂಗಳಿಗೆ ಈ ಊರುಡು ಕಕ್ಕೆ ಭಾರಿ ಅಪರೂಪ. ಈ ಫ್ಲೈಟ್ ಪೂರ ಹೋಗ್ನತೆ ಅಂಚ ಎರಡು ಉಂಟು. ಭಾರಿ ಉಂಡು ಕಕ್ಕೆ ಅದ ಗೊತ್ತು ಜನ್ನ ಮಗೆ ನನ್ನಲ್ಲ ಲಕ್ಕುನ ತೋಜಿಸಿ ಆಂಟಿನ ಕಲ್ಲ ಇಲ್ಲದ ಮಿತ್ತು ಮಸ್ತ್ ಉಂಡು ಕಕ್ಕೆ. ಬಿಳಿ ಓಯ್ ಇದೇ ಒಳ್ಳೆರಿಂಗ್ ಕಾಪುಂದಿ. ಓ ಮೈ ಗಾಡ್, ಓ ಟೈಗರ್ ಗುಲ್ದನು ಮಿತ್ತಡು ಅವಳು ಕುಲ್ಲೊಂದು ಮಿತ್ತಡು ಕಕ್ಕೆಲ್ ರಾಪುಂಡು. ಯಜಮಾನ್ರೆಲ್ಲಾಕೊಂದು ಗೊತ್ತುಂಡು ಅಮ್ಮಲ ಓಪಲ ಒಡೆ ಓತಿರಂದು ನಾಡುನತೆ ಬಾಬೆ. ಹಾಯ್, ಹೆಲೋ, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನೇನು ಇದಾದ ಗೊತ್ತುಂಡಿ ಸ್ಪೆಷಲ್ ಅದು ಕಲ್ತಪ್ಪ ಮಲ್ಪೊಡುಂದುಲ್ಲೆ. ಕಲ್ತಪ್ಪ ಏನು ಒಂಜಿ ಲೋಟ ಏನು ಅರಿಪಾರ್ದು ಲುಂಬುದು ಕಡೆದು ದೆತ್ತೆ ಕಡೆನಾಗ ಏನು ಒಂಜಿ ಲೋಟ ಅರಿಕ್ ಒಂಜಿ ಎಲ್ಯ ಕಪ್ಪುದಾತು ನುಪ್ಪು ಬಾರ್ದೆ ಬೊಕೊಂಚೂರು ಚಿಕ್ಕದಕ್ಕ ಉಪ್ಪು ಅಂತೆ ಬೆಲ್ಲ ಬೊಕ್ಕ ಬಡೆಸೊಪ್ಪು ಸೋಂಪು ಕಾಲು ಬಾರ್ದೆ ನೆಕ್ ಕಡೆದು ತೀಯ ಯಾನು ತುಲೆ ಇಂಚ ಬತ್ತನು ಬಂದ ನೆಕ್ಕಿ ಯಾನು ಅರ್ಧ ಟೇಬಲ್ ಸ್ಪೂನು ಅಡುಗೆ ಸೋಡಾ ಬಾರ್ದು ಸರಿ ಮಿಕ್ಸ್ ಮಲ್ತೆ ಇಂದೆ ತುಲೆ ಈಗ ಇಂಚ ಮಿಕ್ಸ್ ಮಲ್ತದು ಒಂಜಿ 5 ನಿಮಿಷ ದೀಪ 10 ನಿಮಿಷ ದೀಪ 10 ನಿಮಿಷ ದೀದು ಬೊಕ್ಕ ನಮ್ಮ ಕುಕ್ಕರ್ಡು ಮಲ್ಪುಗ ಒಂದು. ಓಕೆ, ಕಲ್ತಪ್ಪ ನಾನು ಆಯ್ಕೆ ಕುಕ್ಕರ್ಗೆ ದೀನಾಗ ಎಂಚಿನಪ್ಪ ನೀರುಳ್ಳಿ ಬೊಕ್ಕ ಜೀರಿಗೆ ತಾರಾಯ್ದ ತುಂಡಿತ್ತಿನ ತಾರಾಯ್ದ ತುಂಡುಲ ಪಾಡೊಲಿ ಯಾನು ತೂಪೇಟ ತಾರಾಯ್ದ ತುಂಡಿಜ್ಜ ಗೊತ್ತುಜಿ ತೂದು ಕಟ್ಟು ಮಲ್ತದು ಲೇಟ್ ಆಪು ನಿಂಗೆ ಮೂಲಿ ಯಾನು ಒಂತೆ ತಾರಾಯಿ ಕಟ್ಟು ಮಲ್ತದಿತ್ತೆ ಬೊಕ್ಕ ನೀರುಳ್ಳಿ ಒಂಜಿ ಫುಲ್ಲು ಕಟ್ಟು ಮಲ್ತದಿತ್ತೆ ಬಲ್ಲೆ ನಾವು ಒಗ್ಗರಣೆ ಪಾಡ್ಗ ಒಗ್ಗರಣೆಗೆ ಏನು ತಾರದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಪಾಡ್ವೆ ಮತ್ತು ಜಾಸ್ತಿ ಪಾಡ್ಗ ನೀರುಳ್ಳಿ ಪಾಡ್ಗ ತಾರಾಯ್ದ ತುಂಡುಲ ಒಟ್ಟಿಗೆ ಪಾಡ್ವೆ ದಪಂಡ ದುಂಪಿರ ಮಲ್ತುಂಡ ಅವು ಎಂಚಿನಪ್ಪ ಹೆಚ್ಚು ಕಮ್ಮಿ ಆಪುಂಡ ಈಗ ಒಟ್ಟಿಗೆ ಪಾಡ್ದೆ ಏನು ಫ್ರೈ ಮಲ್ತೊಂದುಲ್ಲೆ ದಪಂಡ ಮಸ್ತ್ ನಮಕ್ ಫ್ರೈ ಬೊಡ್ಚಿ ಆಲ್ರೆಡಿ ನಮ್ಮ ಮುಚ್ಚಿದ ದೀನಾಗ ವೈಟೇ ಫ್ರೈ ಆಪುಂಡು ಅಂಚ ಯಾನೆ ನೆಕ್ ಚೂರು ಜೀರಿಗೆಲ್ಲ ಪಾಡೊಂದುಲ್ಲೆ ಒಗ್ಗರಣೆಗೆ. ನೀರುಳ್ಳಿ ಭಾರಿ ಖಾರ ಉಂಡು ಅವಿ ಬಾ ಕಣ್ಣು ಉರಿಯೊಂದುಂಡು ಒಂಚೂರು ಬಾಡುಂಡ ಯಾವು ಈತ ಬಾಡೊಂದುಂಡು ಖಾರ ಇಲ್ಲ ಅಂದುಲ ಏನ ನೀರುಳ್ಳಿ ಇಲ್ಲ ಚೂರು ಬಾಡುಂಡೆ ಉಂಡು ಬೊಕ್ಕ ನಮ್ಮ ಬಂದಡು ಒಟ್ಟಿಗೆ ಬೇಯ್ಪುನತೆ ನೆಡ್ದು ಅಂತ ನೀರುಳ್ಳಿ ಫ್ರೈ ಅನ್ನಾಗ ಅರ್ಧ ದೆಪ್ಪುವೆ ದೆಪ್ಪಣ್ಣ ಬಂದ ಪಾಡಿ ಬೊಕ್ಕ ಅಡಿಟು ಅಂತ ದೀಪೆ ಬೊಕ್ಕ ಮಿತ್ತಿಗೆ ನಮ್ಮ ಬಂಡ ಪಾಡಿ ಬೊಕ್ಕ ಆಯ್ತು ಮೇಲ್ಗು ನೆನ್ಕುಡು ಒಂಚೂರು ಸ್ಪ್ರೆಡ್ ಮಲ್ಪುರಂಡು ಆತ ಫ್ರೈ ಒಂದುಂಡು ಅಂತ ದೆತ್ತೇನು ನೆಗತ ಮೇಲ್ಗಿತ್ತ ಬಂದ ಪಾಡ್ಗ ಬಂದ ಪಾಡ್ದು ನೆತ್ತೆ ಮೇಲ್ಗು ಅಂತ ದೆತ್ತಿನೇನು ಬಿರ್ಕದು ಬಿಡ್ಕ ಆಡು ಆತಿ ಬೊಕ್ಕ ಸ್ಟೀಮುಡೆ ಬೇಯೋಡು ಒಂಜಿ 25 ನಿಮಿಷ ಸಿಮ್ಮುಡೆ ಬೇಯ್ತದು ಪಕ್ಕ ತೂವೊಂದು ಉಪ್ಪುಲೆ ಚೂರು ಪಂಡ ಸಿಟಿದಿ వచ్చి ಸಿಟಿದಿ ಎರೆಜ್ಜಿ. ಓಕೆ ಬಾ ಸರಿ ಬೆಗರ್ ಒಂದುಂಡು ಇಂಕ್ ಮಸ್ತ್ ಬೊಕ್ಕ ನೀರುಳ್ಳಿದ ಘಾಟುಗೆ ಕಣ್ಣು ಮುಚ್ಚಿದೆ ಹೋತು ಅದನ್ನು ಗಮ್ಮು ಬರ್ದು ಅಂಟ ಇಲ್ಲಕ ಒಂದುಂಟು ಕಣ್ಣು ಯಾನು ಒಂದು ಕುಕ್ಕರ್ ದೀದಾಂಡು ಲಿಡ್ ಮುಚ್ಚಿದೆ ನಾನೊಂದು 25 ನಿಮಿಷ ಅನ್ನಗ ತೂಕ ಇಂಚ ಮುಂಕುಡು ಸ್ಮೆಲ್ ತಗೊಂಡು ಪೋಡು ಅಡಿ ಬತ್ತು ದಿನ ವಾಸನೆ ಬತ್ತಂಡ್ರೆ ರಪಕ್ಕ ಬಂದ್ ಮಲ್ಪುಲಿ ಯಾನು ತೂಪೊಂದು ವಾಸನೆ ಅಡಿಪತ್ತು ದಿನ ವಾಸನೆ ಬತ್ತಂಡು ಬಂದ್ ಮಲ್ತು ಬಿಡ್ಪೆ ಸಾರಿ ಇತ್ತುಂಡ ಬೊಕ್ಕ ತೂಕ ದಾದಂದು 20 ನಿಮಿಷ ಮನಿ ಪುಜಿ ಬೊಕ್ಕ ಒಂಚೂರು ಬತ್ತು ತೂಪೆ ಸ್ಮೆಲ್ ಬರೊಂದುಂಡು ಎಡ್ಡೆ ಬಡೆ ಸೊಪ್ಪು ಸರಿ ಪಾರ್ದೆ ಅಂಚ ಓಕೆ ಬೊಕ್ಕ ತಿಕ್ಕಗ
ಕ್ಷಮಿಸಿ ಅಣ್ಣ, ನಿಮ್ಮಿಂದ ನನಗೊಂದು ಸಹಾಯ ಆಗ್ಬೇಕಾಗಿತ್ತು. ಯುವರಾಣಿ ರೇಣುಗೆ ಅವ್ರನ್ನ ಇನ್ನು ಸ್ವಲ್ಪ ಬರಕ್ಕೆ ಹೇಳ್ತೀರಾ? ಅಯ್ಯೋ ಇಲ್ಲ, ತುಂಬಾ ಮುಖ್ಯವಾದ ವಿಚಾರ ಮಾತಾಡೋದಿತ್ತು, ದಯವಿಟ್ಟು ಕರೀರಿ. ನಾನ್ ಬರಕ್ಕೆ ಹೇಳಿ, ಖಂಡಿತ ಬರ್ತಾಳೆ. kalthappa ಆತಂಡು ಒಂಚೂರು ಚವಲಿಲಾಂಡು ಅಂಡ್ ದೆಪ್ಪುನ ಒಂಜಿ ಚೂರು ಡ್ಯಾಮೇಜ್ ಆಂಡು ನೆಟ್ ಆಡಿಟ್ಟು ಇಂದೆ kalthappa ಇಂತಲೇ ಭಾರಿ ಸೋಕಾತನು kalthappa ಆಂಡ ಒಂಚೂರು ದೆಪ್ಪುನಾಗ ಕುಕ್ಕರ್ ಹಿಡ್ದು ದೆಪ್ಪುನಾಗ ಚೂರು ನಾಂಡು ಇಂದೇ ಆತ ಅಡಿ ಪತ್ತದು ಜಿಂದೆ ಲೈಟ್ ಇಡು ಇಂದೇ kalthappa ಆಹಾ ನನ್ನ ಬಕ್ಕ ಕಟ್ಟು ಮಲ್ತು ತಿಂಕ ನಮ್ಮ ಶೋಕ್ ಆತನು ಸಾಫ್ಟ್ ಆದುಂಡು ಮಸ್ತ್ ಇಂದೆ ಇಂದೆ ಸ್ವಲ್ಪ ಚೂರು ಡ್ಯಾಮೇಜ್ ಆಂಡು ತೆಪ್ಪುನಾಗ ಆತೆ ಶೋಕ್ ಆತನದೆ ತಾಡಿ ಮೇಲೆ ಮಲ್ತದ್ದು ದೀಕ ತೂಪೆ ಗಮ್ಮನ್ ಪರ್ಮಲುಂಡು kalthappa ಎನ್ನ ಮಗೆ ಎಕಡೆ ಶುರು ಮಾಡ್ತದೆ ಇಂಚೆ ಮುಂಗು ಮಿತ್ತೆ ಓಕೆ చలి అయిపోయింది చలి ఇచ్చి ఎంకలకి చలి ఆపుండు బిల్లికి చలి ఇంకొకరికి చలి ఆపుండు బెందిరికి అయిపోను అంటే బెందురికి అయిపోను పోలే అవులుగులే పుచ్చారు పుట్టుతో అయిపోవచ్చు కనకు ఇదయ్యి ఈ పొతుదు పోవా ఏంద వన్పిన ఉడిపించే డుమ్మ చూచి అంచే చూచి ಅಬ್ಬೋ ಇದಾದಂತೆ ನಮಗೆ ನಾನು ನಾಡೊಂದು ಬಿದ್ದೇವೆ ಇದ್ದೀನಿ ಫ್ಲೈಟ್ ಹೊತ್ತು ಬಲೆ ಫ್ಲೈಟ್ ಏರ್ಕೊಂಡು ಫ್ಲೈಟ್ ಏಟೆ ಅವಳು ಉಂಟುಲಿ ಬಾಬಾ పోదా అవు మరద ఇదేటే పోను ಎಗ್ರು ಕೂಲಿಲ್ಲ ದೇಗದು ಜ ಸರಿಟ್ಟು ಲಕ್ಕೊಂದು ಬೈದಿನಿ ಮಾತ್ರ ಎನ್ನ ಬೇಲೆ ಅನ್ ಬಾಕ ಬೆಂದಿರು ಅರ್ಧ ಕಾಯಿಂಡು ಓ ಬಾ ಬಿದ್ದು ಬನ್ನಗನೆ ತಿಕ್ಕಿನಿ ಅಯ್ಯ ಅಯ್ಯ ಪಪ್ಪ ಜೇರು ಪಪ್ಪ ಟಾಟ ಓದ್ತೀರು ಕುಲ್ಲಿಯಾಗಂದೆ ಬೆಲೆ ಪೋಯ್ ನಮ್ಮ ಉಲಾಯ್ ಬಾ ಪಕ್ಕವಲ್ಲ ನೀ ಬರ್ಲೆ ಬೆಲೆ kalthappa ಕಟ್ಟು ಮಾಡ್ಬೇಕು ಬಾಬಾ ಬೋಡೆ ಬಚ್ಚಿ ಏನ್ ಚಿನ್ನ ಬಚ್ಚಿ kalthappa ಇರ್ಕೋಡೆ ಬೋಡು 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 ಅಂದಿತ್ತಾರೆ ಅವು kalthappa ಬಚ್ಚಿ ಏನೇ ಒಂಜಿ ತಿಂದು ತಿಂಕ ಎಲ್ಲಿಯ ಆಂದ ಬಚ್ಚಿಟ್ಟು ಬೊಕೆಯಪ್ಪ ಎಲ್ಲನಾ ತಿಲ್ಲೆ ಚೋಪುಂಡು kalthappa ತೂಲೆ ಎಂಚಾತಂಡು ಸೋಕುಂಡ ದಿಗ್ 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 ಓಹೋ ಕುಕ್ಕರಿಯೇ ಪಲ್ಲೆ ನಿಕುಲ್ಲ ಪಲ್ಲೆ ನಿಕುಲ್ಲ ಇಂಚೆನೆ kalthappa ಮಲ್ತದ್ದು ತಿನ್ಲೆ ಏನಲ್ಲ ಕಣೆ ಪಲ್ಲೆ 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 ಚೋಕುಂಡತೆ ಎಂದೆ ಇಲ್ಲ ಚೋಕುಂಡು ದೇಚು ಚೋಕುಂಡು ಕೊಕೊನಟ್ ಪೂರ ಬಾರ್ದಿನಲ್ಲಿ ಅಮ್ಮ ಟೀತ್ ಬೆಚ್ ಮಾಡ್ತು ಬೊಪ್ಪೆ kalthappa ರೆಡಿ ಬಲ್ಲೆ ತಿಂಕ ಲಕ್
kalthappa. ಒಂದಾದ ಗೊತ್ತುಂಡೆ ತೌತೆ ನಮ್ಮ ಕುಡ್ಲದ ತೌತೆ ಬಲೆ ಇನ್ನಿನೆತ್ತ ಯಾನು ಸಾಂಬಾರು ಮಲ್ಪೆ ಓಕೆ ಬಲೆ ಬಲೆ ಹೆಂಗೆ ಸಾಸಿವೆ ಸಾಕು ಸಾಕಾದು ಪುಂಡು ಓಕೆ ಏನಿತ್ತ ಫುಲ್ಲು ಬೇಲೆ ಫುಲ್ ಆಂಡು ಚೂರನ ಟೀ ತುಪ್ಪಿನಿ ರೆಸ್ಟ್ ಮಾಡ್ಕೊಂಡು ಓಕೆ ಏನಿತ್ತ ಲಾಗ್ ಇಡೀಗೆ ಎಂಟು ಮಲ್ತೊಂದಲ್ಲ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಇಂಚಿನ ಮೋಕೆ ಕೊರ್ಲೆ ಓಕೆ ಬಾಯ್ ಟೇಕ್ ಕೇರ್ ಎಲ್ಲ ತಿಕ್ಕಗ